Bangalore yan first time Donne Biryani try maldini Rajanna Military Hotel and it was love at first bite. ಯಾನ್ ಅವಲಾನಿ ಖಾಲಿ ಬಿರಿಯಾನಿಯೇ ತಿಂತೀನಿ ಬೇತೆ ದಾಲ ತಿಂತಿನೇ ಇಜ್ಜಿ ಇನಿ ಮುಟ್ಟ ಎಂಕ್ ಅವೇರ್ದ ಬೆಟರ್ ಬಿರಿಯಾನಿ ಒಲ್ಪಲ ತಿಕ್ಕಿದಿಚ್ಚಿ ಅಂಚ ಅದ್ ಇಲ್ಲಡ್ ಬತ್ತದ ಮಸ್ತ್ ದೊನ್ನೆ ಬಿರಿಯಾನಿದ ವಿಡಿಯೋಸ್ ತೂದು ಯಾನ್ಲ ಮಸ್ತ್ ಸರ್ತಿ ಟ್ರೈ ಮಲ್ತೆ ಅಂಚ ಇನಿ ಯಾನೊಂಜಿ ಕ್ವಿಕ್ ದೊನ್ನೆ ಬಿರಿಯಾನಿ ಕುಕ್ಕರ್ ಡೆ ಅರ್ಧ ಗಂಟೆದ ಉಲ ಎಂಚ ಮಲ್ಪುನಿಂದು ತೊಚ್ಪಾವೆ ಫಸ್ಟ್ ಚಿಕನ್ಗು ಉಪ್ಪು ಮಂಜಲ್ದ ಪೊಡಿ ಬೊಕ ಕೊಜಾಪು ಪಾಡ್ದು ಒಂಜಿ ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಲ್ಪೆರೆ ಬಿಡೋಡು ನೆಕ್ಸ್ಟ್ ಸೀರಗ ಸಾಂಬಾರ್ ರೈಸ್ ಉಂಡತೆ ಶಾರ್ಟ್ ಗ್ರೇನ್ ರೈಸ್ ಜೀರಾ ರೈಸ್ ಇಂದೆಲ್ಲ ಪನ್ಪೇರು ಅವೆನ್ ಶೋಕುಡ್ ಲುಂಬುದು ಒಂಜಿ ಅರ್ಧ ಗಂಟೆ ಬೊದುಲ್ರೆ ಬಿಡೋಡು ನೆಕ್ಸ್ಟ್ ಒಂಜಿ ಗ್ರೀನ್ ಮಸಾಲಾ ಪೇಸ್ಟ್ ಮಲ್ಪೆರೆ ಒಂತೆ ಇಡಿ ಗರಂ ಮಸಾಲ ಸಂಬರ ಜೀರ್ದೇರಿ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಪುದೀನಾ ಸೊಪ್ಪು ಬೊಕ್ಕ ಮೆಂತೆ ಸೊಪ್ಪು ಪೂರ ಪಾಡ್ದು ಶೋಕುಡ್ ಫ್ರೈ ಮಲ್ತದ್ ಅವೇನ್ ಸಣ್ಣ ಒಂಜಿ ಕಡೆಂಡ ಗ್ರೀನ್ ಮಸಾಲಾ ರೆಡಿ ಆಪುಂಡು ಎಂಕಂತೂ ಈ ಮೆಂತೆ ಸೊಪ್ಪು ಮತ ಪಾಡ್ದಿನ ರೆಸಿಪೀಸ್ ಮಸ್ತ್ ಇಷ್ಟ ದೆಪಂಡ ಇಂಚೆನೆ ಉಪ್ಪು ಕರಿ ಮತ ಮಂತಂಡ ಜೋಕುಲ್ ತಿನ್ಪುಜೇರು ಇಂಚೆ ಬಿರಿಯಾನಿಗ್ ಮತ ಪಾಂಡಾಕ್ಲಿಗ್ ಗೊತ್ತೇ ಆಪುಜಿ ನೆಟ್ಟು ಮೆಂತೆ ಸೊಪ್ಪು ಉಂಡಿಂದು ನೆಕ್ಸ್ಟ್ ನನ್ನ ದೊನ್ನೆ ಬಿರಿಯಾನಿ ಮಲ್ಪರೆ ಕುಕ್ಕರ್ ಒಂತೆ ಎಣ್ಣೆಲ ನೈಲ ಪಾಡ್ದು ಒಂತೆ ಇಡಿ ಗರಂ ಮಸಾಲೆ ಪಾಡ್ದು ಜೀರ್ದೇರಿ ಪಾಡ್ದು ನೀರುಳ್ಳಿ ಪಾಡ್ದು ಫ್ರೈ ಮಲ್ತದ್ ನೆಕ್ಸ್ಟ್ ಮ್ಯಾರಿನೇಟ್ ಮಲ್ದಿನ ಕೋರಿ ಪಾಡ್ದು ಒಂಜಿ 2-3 ನಿಮಿಷ ಹೈ ಫ್ಲೇಮ್ ಫ್ರೈ ಮನ್ಪೋಡು ಕೋರಿನ ನೆಕ್ಸ್ಟ್ ಕಡೆತಿನ ಗ್ರೀನ್ ಮಸಾಲಾ ಪಾಡ್ದು ಅವು ಎಣ್ಣೆ ಬುಡ್ನೆಟ್ಟ ಫ್ರೈ ಮನ್ಪೋಡು ನೆಕ್ಸ್ಟ್ ಬಿರಿಯಾನಿ ಮಲ್ಪರೆ ಬೋಡಿತ್ತಿನಾತೆ ನೀರ್ ಪಾಡ್ದು ಅವು ಕೊದ್ದಿನಾಗ ಅರಿ ಪಾಡ್ದು ಉಪ್ಪು ಮತ ಅಡ್ಜಸ್ಟ್ ಮಲ್ತದ್ ನೀರ್ ಕೊದ್ದಿನಾಗ ಒಂಜಿ ಅರ್ಧ ಲಿಂಬೆ ಪುಳಿ ಪುಂಟಿದು ಒಂಜಿ ಸ್ಪೂನ್ ದತ್ ನೆಯ್ ಪಾಡ್ದು ಕುಕ್ಕರ್ ದ ಬಾಯಿ ದೀದು ಒಂಜಿ ವಿಸಿಲ್ ಏರೆ ಬಿಡೋಡು ಬೊಕ್ಕ ಕುಕ್ಕರ್ ಫುಲ್ ಚೌಲಿ ಆಯ್ ಬೊಕ್ಕ ಬಾಯಿ ಓಪನ್ ಮಲ್ತದ್ ಶೋ ಕುಡ್ ಮಿಕ್ಸ್ ಮಲ್ತರ್ಡ ಫಸ್ಟ್ ಕ್ಲಾಸ್ ದೊನ್ನೆ ಬಿರಿಯಾನಿ ರೆಡಿ ಆಪುಂಡು ಒಂದು ರಾಜನ್ನ ಮಿಲಿಟರಿ ದ ಬಿರಿಯಾನಿ ದಲಕ ಎಕ್ಸಾಕ್ಟ್ಲಿ ಟೇಸ್ಟ್ ಆಪುಜಿ ಬಟ್ ಇಟ್ ಇಸ್ ಸ್ಟಿಲ್ ಸೋ ವೆರಿ ಟೇಸ್ಟಿ ಅಂಡ್ ಮಲ್ಪೆರೆ ಏತ್ ಈಸಿ ಉಂಡು ಒಂಜಿ ಕುಕ್ಕರ್ಡ್ ಒಂಜಿ ವಿಸಿಲ್ ರೆಡಿ ಆಪುಂಡು ಅರ್ಧ ಗಂಟೆ ದೌಲೈ ಬಿರಿಯಾನಿ ರೆಡಿ ಆಪುಂಡು ನಿಕುಲ್ಲ ರಾಜನ್ನ ಮಿಲಿಟರಿ ದ ಬಿರಿಯಾನಿ ಟ್ರೈ ಮಲ್ದಾರ ಅಂತ ಕಾಮೆಂಟ್ ಮಲ್ತದ್ ಪನ್ಲೆ ಅಂಡ್ ಅಲ್ಪರ್ದ ಬೆಟರ್ ಬಿರಿಯಾನಿ ಒಲ್ಪಾಂಡಲ ಉಂಡ ಇಂದಲ್ಲ ಇಂಕ ಕಾಮೆಂಟ್ ಮಲ್ತದ್ ಪನ್ಲೆ ಓಕೆ ಬರ್ಪೆ.